ಪರಶುರಾಮ ಸೃಷ್ಟಿದ ತುಳುವ ನಾಡುದ ತುಳು ರಂಗಭೂಮಿದ ಬುಳೆಚ್ಚಿಲಿಗೆ ಕಾರಣವಾಯಿನ ಹಿರಿಯ ರಂಗ ಕರ್ಮಿಲೆಗೆ ಕಲಾವಿದರಿಗೆ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದು ಮಧು ಬಂಗೇರ ಕಲ್ಲಡ್ಕ ಮೇರೆನ ಪರಿಕಲ್ಪನೆ ಬೊಕ್ಕ ನಿರ್ದೇಶನದ ರಂಗಭೂಮಿ ವಾಟ್ಸ್ಆಪ್ ಗ್ರೂಪ್ ದ ರಂಗ ಪಯಣಡು ಇನಿ ನಮ್ಮೊಟ್ಟಿಗೆ ಪುನಃ ಬಿನ್ನೆ ರಂಗಭೂಮಿದ ಹಿರಿಯ ಕಲಾವಿದೆ ನಾಟಕ ರಚನೆಕಾರೆ ಕಲಾಕೇದಗೆ ರಂಗಮಾಣಿಕ್ಯ ಇಂದು ಎಸ್ ಮಂಗಳೂರು ಮಾಸ್ಟ್ರೆ ಇರೆಗೆ ಈ ರಂಗ ಪಯಣ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ ಸೊಲ್ಮೇಲು ಮಾಸ್ಟ್ರೆ ಇರೆಗ್ಲಾ ಸೊಲ್ಮೆ ಅಂಚನೆ ಈ ಕಾರ್ಯಕ್ರಮದ ಕಾರಣಕರ್ತೆ ಮಧು ಗುಂಗೇರ ಅರೆಗ್ಲಾ ಸೊಲ್ಮೆ ಅಂಚನೆ ಮಾತ ವೀಕ್ಷಕರಿಗೆ ಎನ್ನ ಸೊಲ್ಮೆ ಮಾಷೆ ಇರನೊಟ್ಟಿಗೂ ಪ್ರಶ್ನೆಲೇನು ಸಂದರ್ಶನ ಮುಖೇನವಾದ ಮಲ್ಪರವಲ್ಲ ಮಾಷೆ ಶುರು ರಂಗಭೂಮಿಗೆ ಇರು ಏತ್ನೇ ಪ್ರಾಯೋಡು ಬತ್ತಾರೆ ಸುದೀರ್ಘವಾಯಿನ ಈರ್ನ ಈ ರಂಗ ಪಯಣಡು ಇತ್ತೆ ಏತ್ನೇ ವರ್ಷಡು ಕಾರ್ದಿ ಒಂದುಲ್ಲಾರು ರುಕು ಶಾಲೆಡ್ ಮಾತ ಮಂತೊಂದಿತ್ತೆ ಎನ್ನ ಒಂಜಿ 2ನೇ ಕ್ಲಾಸ್ ಹಿಡಿದು ಸ್ಟಾರ್ಟ್ ಆತಂದು ಆಯ್ದ ಬಗ್ಗೆ 8ಗೆ ಪೋಯಾನ ಹೈಸ್ಕೂಲ್ ಪೋನಾಗ ಎಂಗ್ 13 ವರ್ಷ 1966 ಇಸ್ವಿ ಸರಿ ನೆನಪುಂಡು ಸೀತಾರಾಮ್ ಕೊಲ್ಲಲ್ರೇನ ರುದ್ರವೀಣೆ ಬಂತಿನ ಕನ್ನಡ ನಾಟಕ ಆ ನಾಟಕ ಕೊಡಿಯಾನ ಕಥಾನಾಯಕಿ ಯಶೋಧರ ದೇವಿ ಮಲ್ತೊಂದಿತ್ತು ದುಂಬು ಮಲ್ಲ ಟ್ರೂಪು ಆ ಪಾತ್ರವನ್ನು ಮಲ್ತೆಯಾನು ಅವು ಅಲ್ಪಡ್ದೆನ್ನ ರಂಗ ಪಯಣ ಸ್ಟಾರ್ಟ್ ಆಗ್ಬೇಕ್ರೆ ಇತ್ತೆ ಏತ್ ವರ್ಷಗ್ ಇರು ಕಾರ್ದಿ ಒಂದುಲ್ಲಾರು ಇತ್ತೆ 13ನೇ ವರ್ಷೋಡು ಶುರು ಮಲ್ತದೆ ಇತ್ತೆಂಕ್ 54 ವರ್ಷ ಕರೆಂಡು ಈರು ರಂಗಭೂಮಿಗೆ ಬರ್ರೆ ದಾದ ಕಾರಣ ಅತ್ತಂದ ಐಕ್ ಸ್ಫೂರ್ತಿ ಏರು ಎಂಕ್ ಎಲ್ಲಿ ಹಿಡ್ದೆ ಶಾಲೆಗೆ ಫೋನ್ ಪುನಗ್ರೆ 2ನೇ ಕ್ಲಾಸ್ ಹಿಡ್ದೆ ಈ ಪದ ಡ್ಯಾನ್ಸ್ ಮತ್ತೆ ಬಾರಿ ಇಷ್ಟ ಓಕೆ ಚಿಕ್ಕಮ್ಮ ಎತ್ತೇರಪ್ಪಗ ಆರ್ಪಿ ತೀರ್ದೇರು ಅಮ್ಮನೆ ಲಾಸ್ಟ್ ಮಿಗ್ದಿ ಆರು ಒಂಜಿ 2 ನಾಟಕ ಕೂಡ ಆಕ್ಟ್ ಮಾಡ್ತೀರು ಅವು ಇಂಕ ತೂದು ಮರ್ಲು ಸುರಾಂಡು ಎಂಕಲ್ ಅಂಚೆನೆ ಮನ್ಪೊಡು ಪಂಡದು ಅಪ್ಪಗ ಹೆಡ್ಡ ತಿಮ್ಮ ನಾಟಕ ಒಕ್ಕ ಐಕ್ಯ ಕರ್ನಾಟಕ ಮತ್ತ ನಾಟಕ ಟ್ರೂಪಲ್ ಇತ್ತು ಅಡಿಗೆ ಮಾತ್ರ ಡಾನ್ ಬಾಸ್ಕೋ ಅಂದ ಕೈತಲತ್ತೆ ಎಂಕಲ್ ಇಲ್ಲ ತರಾಗ ನಾಟಕನೇ ಒಂದಿತ್ತೀನಿ ಅವೇನ್ ತೂಕ ಅಪ್ಪಗ ಮತ್ತ ಮಲ್ಲ ಮಲ್ಲ ಕಲಾವಿದರು ಮತ್ತ ಆಣಲು ಹೊಣ್ಣವೇಶ ಪಾಡ್ನು ಜಾಸ್ತಿ ಒಂಜಿ 2-3 ಜನ ಮಾತ್ರ ಪೊಂಜೋಲ್ ಇತ್ತೀನಿ ಅಕಲ್ ಮತ್ತ ಗ್ರೀನ್ ರೂಮ್ ನಿಲ್ಕುದು ತೋನಿತ್ತೆ ಎಂಕಲ್ ಅಂಚೆನೆ ಮಲ್ಪೊಡು ಅಂತೇನ ಆಸೆ ಬುಲೆಂಡ್ ಅವು ಇನಿಕ್ ಒಂಜಿ ಇಂಕ್ ಅವೇ ರೀತಿ ಅಲ್ಲ ಅಂದ್ ರಂಗಭೂಮಿಡೆ ಈರು ಸ್ತ್ರೀ ಪಾತ್ರನೇ ದಾಯ ಆಯ್ಕೆ ಮಲ್ತಾರೆ ಬೊಕ್ಕ ಈರು ಸ್ತ್ರೀ ಪಾತ್ರ ಬುಡ್ದು ಬೇತೆ ಹೋಗಂಡಲ್ಲ ಪಾತ್ರ ಮಲ್ದಾರ ಎನ್ನ ಸ್ವರನೇ ಅಂತ ಪೊಣ್ಣ ಲೆಕ್ಕ ಎಲ್ಲಿ ಇಡ್ದೆ ಏನ್ ಪಾತ್ರ ಏರ್ ಪೊಣ್ಣು ಬಾತಿರ್ನಿ ಇಂತ ನಂದಿತ್ತೀರಿ ಮತ್ತ ಸ್ವರ ಅಂಚನೆ ಆಯ್ತು ಪದ್ಯ ಪನ್ನಗಲು ಅಂತ ಸ್ವರ ಅಂಚನೆ ಇತ್ತಂದು ಆಯ್ತು ಬುಕ್ ಎಂಕ ಸ್ತ್ರೀ ವೇಷನೇ ಮಲ್ಪಡು ಬಂದ್ರೆ ಒಂಜಿ ಆಸೆ ಬರ್ತದೆ ಅದಾದನ್ ಗೊತ್ತುಜಿ ಇಂಕು ಎಂಚ ಭಕ್ತನಂದಿ ಗೊತ್ತುಜಿ ಆಯ್ತು ಬುಕ್ ಅಪ್ಪಗ ಬೋಜೀರು ಅಕ್ಲು ಮುಕ್ಳು ಮತ್ತ ಮಲಮಲ್ಲ ಆಕ್ಟರ್ನ ಕ್ಲಿಕ್ತೇರು ಇಂಕ ಮರ್ಲು ಅವೆ ನಾಟಕದ ಒಂಜಿ ಒಂದು ಗೀಡು ಸುರಾಂಡು ಸ್ತ್ರೀ ವೇಷ ಮಲ್ಪಡು ಒಂದು ಬುಕ್ಕ ಪದ್ಯಲ ಬಾರಿ ಪುರ್ಲು ಪನಂದಿಟ್ಟೆ ಎಡ್ಡೆ ಕಂಠ ಎನ್ನಪ್ಪಗ ಅಂದು ಅಂಚೆ ಅದು ಬುಕ್ಕ ಅವೇ ಶಾಶ್ವತ ಅಂಡಿ ಈ ನಿಖಲ ಸ್ತ್ರೀ ಪಾತ್ರನೇ ಅಂಚಂಡ ಪಾತ್ರನೇ ಮಂತೆ ಅವು ಅಂತಂದ್ರೆ 2-3 ಪುರುಷ ಪಾತ್ರ ಮಂತದೆ ಅವು ಭಕ್ತ ಪ್ರಹ್ಲಾದದ ವಿಷ್ಣು ಪೊಣ್ಣ ಲೆಕ್ಕನ ಪಡುತ್ತೆ ಅಂಚದ ಅವೇ ಬುಕ್ಕ ಪುರುಷ ವೇಷ ಮಲ್ತಿಜಿ ಮೂಜಿ ಫಿಲ್ಮ್ ಮಾತ್ರ ಪುರುಷ ವೇಷ ಮಲ್ತೆ ಅಂದ ಮತ್ತೆ ಓ ಫಿಲ್ಮ್ ಅಲ್ಲಿ ಮಲ್ತಾರೆ ಒಂಜಿ ಮಾಸ್ಟ್ನಕ್ಲೆನ ಮೂಡುಬಿದ್ರಿಡು ಬರ ಹೂ ಬಂಡದು ಒಂಜಿ ಸಂದೀಪ್ ಬಾರಾಡಿನ ಜನನಿ ಇಂದ ಒಂಜಿ ಪಿಕ್ಚರ್ ಶಾರ್ಟ್ ಫಿಲ್ಮ್ ಅಂದಾಯ್ ಬುಕ್ಕ ಶೋಭರಾಜ್ನ ಪತ್ತರೆರೆ ಪೆರೆರೆ ಸಂಜೆ ಪಾರ್ಟ್ ಕೊಡ್ತೀರಿ ಕೊಂಚ ಅಮ್ಮೇರ್ನ ಪಾರ್ಟ್ ಬಾರಿ ಖುಷಿತ ವಿಷಯ ಪೆಪ್ಪರೆರೆ ಪೆರೆರೆ ನಾನು ದುಂಬಗ್ ರಿಲೀಸ್ ಅವರೆ ಪುನಂಚಿನೊಂಜಿ ಬಾರಿ ನಿರೀಕ್ಷೆ ಎಲ್ಲಿ ಅಂಚಿನ ಕ್ಲಿಪ್ ದಿಪ್ಪ ಇರೆಂಡ ಅಂದ್ ಮಾಷೆ ಈರು ರಂಗಭೂಮಿ ಕಲಾವಿದರಿಗಳ ಮಾಸ್ಟರ್ ಅಂದ್ ಅಂಚನೆ ಶಾಲೆದ ವಿದ್ಯಾರ್ಥಿಗಳ ಮಾಸ್ಟರ್ ಆದಿತ್ತಿನಾರು ಈ ಶಿಕ್ಷಕ ವೃತ್ತಿದ ಬಗ್ಗೆ ದಾದ ಪನ್ಪಾರು ಅಂಚನೆ ಈ ವೃತ್ತಿ ಈರ್ನ ರಂಗ ಪಯಣಗ ದಾದಾಂಡಲ ಒಂಜಿ ಸಮಸ್ಯೆ ಆತಂಡ ಎಂಕ್ ಪಂಡ ಎನ್ನ ಈ ನಟನದ ನೆಟ್ಟು ಎಂಕ್ ಅಪ್ಪಗ ತೋಜಿನ ಪಂಡ ಈ ಶಿಕ್ಷಕ ವೃತ್ತಿಯೇ ಅಮ್ಮ ಪನೋಯ್ತೇರಿ ಇಂಜಿನಿಯರ್ ಅವಡೊಂದು ಎಂಕ್ ದಾದನ ಎನ್ನ ಒಲವು ನಿತ್ಯ ಮಿತ್ಯ ಬರ್ತದೆ ಟೀಚರ್ಸ್ ಅವಡೊಂದು ಟೀಚರ್ಸ್ ಅದು ಜೋಕ್ಲಿಗೆ ಮತ್ತೆ ಕಲ್ಪ ಅವಡು ಐತೊಟ್ಟಿಗೆ ಏನೋ ಚೂರು ಡ್ಯಾನ್ಸ್ ಪೂರ ಕಲ್ತದೆ ಪೂರ ಕಲ್ಪದು ಬರೋಡು ಪನ್ಪನ ಒಂಜಿ ಆಸೆ ಬರ್ತದೆ ಅದೇ ನೀನ್ ಟ್ರೈನಿಂಗಿಗೆ ಪಾಡಿ ಮಾಸ್ಟರ್ ಆಯ ಬೊಕ್ಕ ಎಂಕ್ ದಾಲ ತೊಂದ್ರೆ ಬರ್ತಿಜಿ ಎಂಕ್ ಬರ್ತೀನಿ ಮೂಡುಬಿದ್ರಿಗೆ ನಾನು ಫಸ್ಟ್ ಬರ್ತೀನಿ ಟೀಚರ್ ಅದು ಅಲ್ಪಲ್ಲ ಎಂಕ್ ಬಿಯೋನಕ್ಲು ಮತ್ತೆ ಬಾರಿ ಹೋಪ್ ಕುರಿಯದು ಎನ್ನ ಈ ಪದ್ಯ ಬೊಕ್ಕ ಎನ್ನ ಈ ಟೀಚಿಂಗ್ ಪೂರ ತೂದ್ ಬಾರಿ ಖುಷಿ ಅಂಡ್ ಬೊಕ್ಕ ಆಕ್ಟರ್ ಅಂದ್ ಗೊತ್ತಾಯ್ ಬೊಕ್ಕ ಎಂಕ್ ಸ್ಫೂರ್ತಿ ಕುರಿಯರು ಅಪ್ಪಗದ ಬಿಯೋ ಬಾರಿ ಎಡ್ಡಿತ್ತೇರು ಅಂದ್ 6-7 ದಾದಿ ಅನ್ಬುಕ್ಕ ಮಸ್ತ್ 5 ಬುಕ್ಕ నేను ಬರೆಯರ ಬರುತ್ತರು ಮಂತಿ ನಾಟಕ ಮಾಷೆ ಈರ್ ಈತ ನೆಟ ಏತ್ ನಾಟಕನ ಬರೀತಾರೆ ಪಂಡ ಸಂಘ ಸಂಸ್ಥೆಗೆ ಬೊಕ್ಕ ಜೋಕ್ಲೆಗ್ ಇಂಚ ಒಟ್ಟಾರೆ ಸೇರಾದ ಒಟ್ಟು ಏತ್ ನಾಟಕಲೇನು ಬರೀತಾರೆ ಎಲ್ಲೇ ಜೋಕುಲ ಮತ ಸೇರಿದ ಒಂದು 200 ಮುಟ್ಟ ಬರುತ್ತೆ ನಿಂಕ್ ಅವು ಲೆಕ್ಕದಿತ್ತಿದ್ದಾನ 200 ಮುಟ್ಟ ಆವು ಮಲ್ಲ ನಾಟಕ ಸೇರಿದ ಒಂದು 200-220 ಮುಟ್ಟ ಅವು ಪುರ ಒಟ್ಟು ಸೇರಿದ ಕನ್ನಡ ತುಳು ಸೇರಿ ಬರೀ ಮಲ್ಲ ಸಾಧನೆ ಮಾಷೆ 200 ನಾಟಕ ಬರೆಕೊಂಡು ಬಂದ ಕುಶಾಲತ್ತೆ ಇರ್ತದ ಕಾಲೋಡು ಮತ್ತ ಅಂದ ಮಾಷೆ
ಈತನೆಟ ಇರ್ನ 54 ವರ್ಷದ ಈ ರಂಗಪಯಣಡು ಏತು ತಂಡೊಲೆಡು ಅಭಿನಯ ಮಲ್ದಾರು ಯಾನ ಮುಲ್ಪ ಸುರುಟು ಮುಲ್ಪ ಕೋಕಿಲ ಆಡ್ಕೊಂಡಿತ್ತು ಕುಡ್ಲಾಡು ಅಪ್ಪಗ ಯಾನ ಎಲ್ಲಿ 17 ವರ್ಷ ಅಪ್ಪಗ ಮತ್ತೆ ಪೌರಾಣಿಕ ನಾಟಕನೇ ಗೊಬ್ಬು ನಕ್ಲು ಐಟ್ ಮಾತ ಆಕ್ಟ್ ಮಂತೊಂದಿತ್ತೆ ಆಯ್ದು ಪುರುಷೋತ್ತಮ ಊರು ನಕ್ಲು ಐಕ್ಯ ಕರ್ನಾಟಕ ಸಂಗೀತ ನಾಟಕದ ಬಂದು ಪದ್ಯಲ ನಮ್ಮನೆ ಪರೋಡ ಆಕ್ಲ ಮನ್ಪೋಡು ಪೂರ ಐಟ್ಲ ಆಕ್ಟ್ ಮಂತದೆ ಒಂಜಿ 2 ವರ್ಷ ಆಯ್ದು ಬುಕ್ ಪೂರ ಸಾಮಾಜಿಕ ನಾಟಕಲು ಪೌರಾಣಿಕ ಒಂದೇಟ್ ಪೂರ ಬೇತೆ ಬೇತೆ ಕ್ಲಬ್ ಲೇಡ್ ಮಾತ ಒಂದಿತ್ತು ನಪ್ಪಗ ಬೊಕ್ಕ ಟೀಮ್ ಗಮ್ ಯಾನ್ ಬರ್ತೀನಿ ಬೆದ್ರಾಗ ಬರ್ತಿ ಬುಕ್ಕನೆ ಸುರೇಂದ್ರ ಕಳತ್ರಪಾದೆಯನ್ನ ಕುರಲ್ ಕಲಾವಿದರು ಐಟ್ ತುಂಗಭದ್ರ ನಾಟಕ ಮನ್ಪುನಾಗ ನಾನು ಆಹ್ವಾನ ಮಂತೀರು ಟೀಮ್ ಮತ್ತ ಆವಂದ ಲೈಟ್ ತಿಕ್ಕುನು 10 ಮಿನಿಟ್ ಮತ್ತ ಮಂತರ ಆವಂದು ಅಪ್ಪಗ ಇರ್ಲಿ ಇತ್ತರ ಬಹುಶಃ ಪರಿಯರು ಆನಿ ಅಧ್ಯಕ್ಷರಾದ ಬರ್ತಿರ್ತಿರತ್ತೆ ನಮ್ಮ ನೆಕ್ಸ್ಟ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲು ಆರೇಂಗ್ ಬಂದಿರು ಇಂದು ಮಂತ್ಲಿರು ಇರ್ ಮಸ್ತ್ ಕಷ್ಟ ಬೈದಾರೆ ಅಂತೂತೆ ಇರ್ ಮಲ್ಪೋಡು ಇರಿಗೊಂದೊಂಜಿ ದುಂಬುದ ಸಾದಿ ಇರೇಗ್ ಸೆಕೆಂಡ್ ಇನ್ನಿಂಗ್ಸ್ ಇಂಜಿ ನನ್ನ ಬಂಡೇರಾರು ಅಂಚೆ ಬುಕ್ಕ ಧೈರ್ಯಡು ಈರು ಬುಕ್ಕ ಕಳತ್ರಪಾದೆ ಪ್ರದೀಪ್ ಕಾಶಿಪಟ್ನ ಮುಕ್ಳು ಮಾತೆಂಕ್ ಸಪೋರ್ಟ್ ಮಲ್ತಾರೆ ಅಂಚೆ ಮಲ್ತೆ ನಾಟಕ ಬರ್ರೆ ಕಾರಣ ಉಂಟು ಮಾಷೆ ದುಂಬುದ ಪರದೆ ನಾಟಕಡ್ಲ ಅಭಿನಯ ಮಲ್ದಾರು ಅಂಚೆ ನಿತ್ಯದ ಸೆಟ್ಟಿಂಗ್ ನಾಟಕಲೆಡ್ಲ ಮಲ್ತೊಂದುಲ್ಲಾರು ಇರೆಗ್ ದುಂಬುದ ನಾಟಕಗ್ಲ ಇತ್ತದ ನಾಟಕಗ್ಲ ದಾದ ವ್ಯತ್ಯಾಸ ತೋಜುಂಡು ಮಾಷೆ ಅಪಗದ ಪರ್ದೆದ ನಾಟಕ ಅವನಿಗೆ ನಾಟಕೀಯವಾದ ನಾಟಕೀಯವಾದಿತ್ತು ಇತ್ತದ ನೈಜ ಜೀವನಗೆಂಚೋಣ ಅಂಚೆನೆ ಅಂದ ಬೊಕ್ಕ ಮಾಷೆ ಇರು ಪೌರಾಣಿಕ ವಡು ಐತಿಹಾಸಿಕ ಚಾರಿತ್ರಿಕ ಇಂಚ ಬೇತೆ ಬೇತೆ ನಾಟಕಡ್ಲ ಮಲ್ದಾರು ಐದು ಬೊಕ್ಕ ಇಂಚಿ ಪಗ್ ಒಂಜಿ ಕೆಲವು ವರ್ಷದ ಇರು ಸಾಮಾಜಿಕ ನಾಟಕಲೆಡೆ ಜಾಸ್ತಿ ಮಲ್ತೊಂದುಲ್ಲಾರು ಈ ಸಾಮಾಜಿಕ ನಾಟಕ ಮಲ್ಪಾರಲ್ಲ ಇರೆಗಿ ಪೌರಾಣಿಕ ನಾಟಕ ಮಲ್ತೊಂದಿಪ್ಪುನ ಪೊರ್ತುಡ್ದು ಇರೆಗಿ ಈ ಸಾಮಾಜಿಕ ಬನ್ನಾಗ ಬಲ ಕಷ್ಟ ಹಾಕೊಂಡ ಅತ್ತಂದ ಐತ ರೀತಿಗಳ ನೆತ್ತ ರೀತಿಗಳ ದಾದ ಒಂಜಿ ವ್ಯತ್ಯಾಸ ಮಾಸ್ಟರ್ ಪೌರಾಣಿಕ ಚಾರಿತ್ರಿಕದ ಒಂಜಿ ಡೈಲಾಗ್ಸ್ ಪನ್ಪುನ ರೀತಿ ಮತ್ತೆ ಬೇತೇನೈತಿ ಉಂಟು ಆಯ್ತ ಟಿವಿ ಗಂಭೀರತೆ ಮತ್ತೆ ಬೇತೆ ಉಂಡು ಉಂದೆತ್ತ ಆತ ಕಷ್ಟ ಇಜ್ಜಿ ಎಂಕೊಂದು ಎಡ್ಡೆ ತೋಜುಂಡು ಒಂಜೊಂಜಿ ಟಿಕ್ಕುಡು ಅಂಚಿನ ನಾಟಕಲ್ ಮಲ್ತೊಂದುಲ್ಲೆ ಜಾನಪದ ಟೈಪ್ ಮಾತಾಡಿ ಪುಂಡಿ ಪಣ ಉಡೆಯನು ಸುಮಾರು ಒಂಜಿ 90 ಪ್ರಯೋಗ ಅವೇ ಬಂತೆ ಆಯ್ತು ಇತ್ತೆ ಮುರನ್ ಮೊಟ್ಟ ಒಂಜಿ ಟ್ಯಾಲೆಂಟ್ ಸ್ವಾಮಿ ಕೊರಗಜ್ಜ ಅಂದ್ ಶರವು ಕಲಾವಿದ್ಯರು ಮಾತ್ರ ಈ ಕೊರೋನಾ ನೋಡ್ದಾಯ್ ಅಂದಪ್ಪ ಪೂರ ಆದಿತ್ತು ರಚನೆ ಅಭಿನಯದ ಒಟ್ಟಿಗೂ ಭಕ್ತಿ ಪದಕಲೆಯನ್ನು ಬರೆತಾರೆ ಪಂಪಿನಗೆ ಅಂದೆ ಬಿಟ್ರೆ ಅವು ದಾದನ ಬರೆಪ್ಪುನಂಚಿನ ಒಂಜಿ ಒಂದು 8ನೇ ಕ್ಲಾಸ್ ಹಿಡಿದು ಸುರಾತಂದು ಚಂದ್ರ ಸ್ಕೂಲ್ ಪೋಯತ್ತೆ ಅವಳು ಕೃಷ್ಣ ನಾಯಕಿ ಪಂಡ್ ನಾಯಕ್ ಆರು ಬಾರಿ ಮಲ್ಲ ಕನ್ನಡ ಪಂಡಿತರಿತ್ತೇರು ಅರು ಇಂಕ ಬರೆಯರು ಮೀದು ಕೊರಿಯರು ಅಪ್ಪಗನಿ ಸ್ಕೂಲ್ ಡೇಗೆ ಬರೋ ಉಂಡತ್ತೆ ಎನ್ನನೇ ನಾಟಕಲೆ ನಾನ್ ಬರೆದಾರ ತಿದ್ದು ಗೊಬ್ಬೊಂದಿತ್ತ ಅಂಚೆ ಇಂಕ ಅವು ಬಾರಿ ಖುಷಿ ಉಂಡೈತ ಒಂಜಿ ಗ್ರಿಪ್ ತಿಕ್ಕಂಡು ಬೊಕ್ಕ ಗುರು ರಾಮಕಿರೋಡೆ ನೋಡ್ಲಿರುತ್ತೆ ಆರಿಂಕ ಪದ್ಯ ಬರೆಯರೆ ಮತ್ತ ಹೋಪ್ಸ್ ಕೊರ್ನಿ ಆರು ಒಣಸು ಪೋನಾಗ 6 ಬರೆಪಿನ ಪದ್ಯನು ಪೂರ್ತಿ ಮನ್ಪುಲಂಬೆ ಪಂಡು ಹೋಪುನು ಅಂಚೆಂಕ ಒಂಜಿ ಬರೆಪ್ನ ಒಂದು ಶಕ್ತಿಲ ಈ ನಾಟಕ ಬರೆಪಿನ ಶಕ್ತಿ ಏನೋ ಗುರುಕುಲ ಹಿಡ್ದು ಎಂಕ್ ತಿಕ್ಕಿನ ಬೇಕು ಇತ್ಮಲ್ಲ ಪುದರ್ ಬರ್ರೆ ಕಾರಣ ಖಂಡಿತ ಆಯ್ತು ಓವಾಂಡಲ ಕ್ಯಾಸೆಟ್ ಅತ್ತಂದ ಏರಂಡಲ ಐಕ್ ಮಲ್ಲ ಸಿಂಗರ್ ನಕ್ಲು ಪದ್ಯ ಪಂಪಿನ ಓವಾಂಡಲ ನೆನಪು ಉಂಡು ಎಂಕ್ ಅಂಚಿನ ಮತ್ ಸಹಾಯ ಈ ಕಲರಂಗೋಡ್ದಲ್ಲ ತಿಕ್ಕಿಜಿ ಆಂಡ ಎಂಕ್ ಒಂಜಿ ಹಠ ಇస్తుంది ನಾನು ಬರೆಪ್ನ ಭಕ್ತಿ ಗೀತೆ ಮಾತಿರ್ಲಿಕ್ಕೆ ನೆಪಕ ಮತ್ತೆ ಬರ್ರೆ ಸುರಾತ್ನತ್ತಿ ಒಂದು ಆಡಿಯೋ ಅಂಚೆ ಎನ್ನಲ್ಲ ಒಂಜಿ ಆವಡು ಬರತ್ನ ಆಸೆ ಇತ್ತು ಅಂಚೆ ಎಡ್ಡೆ ಸಿಂಗರ್ಡ ಮಲ್ಪ ಆವಡು ಎಂಕ್ ಒಂಜಿ ಭಾರಿ ಮನಸ್ಸಿತ್ತು ಅಂಚನೆ ಚೆನ್ನೈಗೆ ಹೋನಾಗ ಎಚ್.ಎಂ. ಮಹೇಶ್ ಬಂಡುಲ್ಲೆ ಇರುತ್ತೆ ಸಂಗೀತ ರೆಕಾರ್ಡಿಂಗ್ ದನಿ ಆರು ತುಳು ಮತ್ತ ರೇಡಿಯೋ ಬರ್ರೆ ಕಾರಣ ಆರೆ ಅಂಚೆ ಆರಡ ಪೋದು ಪಾತಿರ್ನಾಗ ಪಂಡೇರು ಜಾನಕಿ ಅಥವಾ ರಾಜ್ಕುಮಾರ್ ಎಲ್ಲ ಸಿಕ್ಕಿದ್ರೆ ಒಳ್ಳೇದು ಒಂದು ಮಕ್ಳು ಮತ್ತೆ ಕಂಡ ಬಟ್ಟೆ ರೇಟ್ ಬಂಡೇರು ಬಟ್ಟೆ ಬೊಕ್ಕ ಹಿಂಗ್ ಪೂಡಿಗೆ ಅಂಡ್ ಬೊಕ್ಕ ಪಂಡೇರು ತಮಿಳ್ನಲ್ಲಿ ಎಲ್ಲಾರು ಈಶ್ವರಿ ಇದ್ದಾಳೆ ಅವಳ ಹತ್ರ ಒಂದು ಕೇಳಿ ನೋಡುವ ಬಂಡೇರು ಅಂಚೆ ಪೋದು ಆರ್ನ ಒಂಜಿ ಎಂಕ್ ಪರಿಚಯ ಅಲ್ಲ ಅಂಚನೆ 6 ದಾದ ಮಂದಿ ಇರ್ಬೇಕು ಎನ್ನ ಈ ಕಷ್ಟೊಂದು ಪೂರ ತಿರುಗಿದ್ದು ಎಂಕ್ 25,000 ಕೊಡ್ಲಿ ಯಾವ ಬಂಡಿ ಅಂಚ ಎನ್ನ ಕಟೀಲ್ದ ಪದ್ಯನ್ಲ ಅಯ್ಯಪ್ಪ ಸ್ವಾಮಿ ಪದ್ಯನ್ಲ ಅರಡಕೊರ್ದು 6 ಮಾತ್ರ ಎಂಟ ಕಾಸ್ತಿ ತೊಂಜೇರು 25,000 ಪಿರ ಕೊರ್ದು ₹5 ನಾಲಾಣೆ ಮಾತ್ರ ತೊಂಡೇರು ಕೀತಿ ಯಾವ ಎಂಕ್ ಕೊರಿಯತ್ತ ಮಲ್ಲ ಒಂಜಿ ಧೈರ್ಯಡು ಕನ್ನಡ ಪದ್ಯ ಅಂತ ಪದ ಪಂಡದು ಎಂಕ್ ಆಶೀರ್ವಾದ ಮಲ್ತಿನಾರ ಆ ಕಟೀಲಿಗೆ ಟಿಜಿಲಿಂಗಪ್ಪ ಮ್ಯೂಸಿಕ್ ಡೈರೆಕ್ಟರ್ ಬುಕ್ಕ ಅಯ್ಯಪ್ಪದು MS ವಿಶ್ವನಾಥ್ ಅಂತ ತಮಿಳು ಬಾರಿ ಮಲ್ಲ ಅಂಚ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಿಂಗರ್ಡ ಈರ್ನ ಪದ ಉಂದಾತಂದು ಒಂದು ಎಂಕ್ ಗೊತ್ತಿತ್ತು ಒಂಜಿ ಇಡೀ ತುಳುನಾಡದ ಮಾತ ಇತ್ತದ ಜವಣರಿಗೆ ಗೊತ್ತಾವಡ ಪನ್ಪಿನ ವಿಷಯ ಈ ಪ್ರಶ್ನೆ ಕೇಂದ್ರ ಮಾಸ್ಟರ್ ಬಕ್ಕೊಂಜಿ ಈರೇನ ಈತು ವರ್ಷೋಡು ಈ ನಾಟಕ ರಂಗಡು ಇರೆಗೆ ಇಷ್ಟವಾಯಿನ ಪಾತ್ರವು ಅಂಚನೆ ಆ ಇಷ್ಟದ ನಾಟಕವು ಮಾಸ್ಟರ್ಗೆ ಮಲ್ತಿನ ಪೂರ ನಾಟಕಲ್ಲ ಇಷ್ಟ ರೀ ಮಲ್ದೈತಿ ಒಂದೊಂದು ರೀತಿ ಇದ್ದು ಒಂದೊಂದು ರೀತಿಯ
ಎಂಕ್ ಪಾತ್ರೋಲಿ ಮತ್ತ ಕೊರಂದ ಇದ್ದೀರಿ ಅಂಡ್ ದುಂಬು ಮತ್ತ ಅವೆ ಎಲ್ಲವೂ ಸಿನ್ಗಿರ್ತೀನಿ ಅಂತ ಮತ್ತೆ ಇತ್ತದು ಅಂತೆ ಆಯ್ಬೇಕಂತೆ ಕಳನಾಯಕಿನ ಪಾತ್ರ ಬರ್ತದೆ ಆಯ್ದು ಬುಕ್ಕ ಎಂಕ್ ಅವನುಂದಲ್ಲ ಎಂಕ್ ಇಷ್ಟ ಏನ ಪಂಡ ಒಂಜಿ ಈರ್ನೇ ಆಯ ಬರುತ್ತಿದೆ ಅನ್ನೋ ಬಾರಿ ಇಷ್ಟದ ನಾಟಕ ಬುಕ್ಕ ಒಂಜಿ ಕಳತ್ರ ಪಾದೆ ಬರೀತಾರೆ ತುಂಗಭದ್ರ ಅವ್ ಆರು ಇಂಕಂದೆ ಬರೀತೀನಿ ಅವರು ಬಾರಿ ಎಂಕ್ ಸೆಕೆಂಡ್ ಎನ್ನ ಕುಡಂಜಿ ಜನ ಎಂಕ್ ಡ್ರಾಮ ಇತ್ತ ಈರ್ನ ಈ ನಾಟಕ ರಂಗೋಡು ಈರ್ನ ಇಲ್ಲಡಿ ಏತ್ ಸಪೋರ್ಟ್ ಇರೇ ಸಿಕ್ಕೋದುಂಡು ಬೊಕ ಈರ್ನ ಇಲ್ಲಡಿ ಇತ್ತ ಏರ್ ಮಾತ ಉಲ್ಲಾರ ಎಂಕ್ ಇಲ್ಲಾರ್ದು ಸಪೋರ್ಟ್ ಪನ್ಪುನ ದಾಲಿ ಎಂಗ ಒಂದ್ ಸುಳ್ಳು ಬಂತ ಎನ್ನ ಅಮ್ಮ ನಾಟಕಕ್ಕೆ ಹೋದ್ರೆ ಬಲ್ಲಿಂದ ಎತ್ತೀನಿ ಆಂಡ್ ಎಂಕೊಂಜಿ ಹಠ ಇತ್ತಲ್ಲ ಏನ ಕೂಟ್ ಪಾಡ್ದಿರಿ ಹೋಯಲ ಬಲ್ಲಿ ಬಂಡು ಒಂಜಿ ನಾಟಕ ಹೋಗು ಪ್ರಾಕ್ಟೀಸ್ ಆತನ ಪೂರ ಆತ ನಾಟಕದಾಂಡ ಏನ ಕೋಣೆ ಪಾಡ್ದು ಆಂಡ್ ಎಂದಾದ ಮಂದಿ ಗೊತ್ತು ನೀ ಮಾಡ್ದ ಓಡ್ದೆ ತುದ್ ಬೊತ್ತೆ ಓಪೆಂದೆ ಹಾಕದೇರಿ ಪೆಟ್ಟಿಲ್ಲ ಆಯ್ಡ್ ಬುಕ್ಕ ಐಟೆಡ್ ಪುದರ್ ಬರ್ತದೆ ಬುಕ್ಕ ಕಾಸ್ಪುರ ಅಂತ ಸಿಕ್ಕ್ಯಾರ ಸುರಂಡತ್ತೆ ಆಯ್ಡ್ ಬುಕ್ ಅಂತ ಅಮ್ಮ ಚೇಂಜ್ ಆಯ್ರು ಬುಕ್ ಐತೆ ಎಡ್ಡೆ ಪುದರ್ ಸಿಕ್ಕಿಂಡು ಎಡ್ಡೆ ಮನ್ಪೆ ಗಣೇಶ್ ಕುಮಾರ್ ನಕ್ಲು ಮತ್ತೆ ಗುರುಕುಲ್ ನಕ್ಲು ಪನ್ನಗ ಅರೆ ಖುಷಿ ಅದು ನಾಂಡು ಓಕೆ ನಿಸಸ್ ಮತ್ತ ಇತ್ತಂತೆ ಅಕ್ಲಿಗೆ ಇಷ್ಟೇಜಿ ಕಲಾರಂಗ ಪಂಡ ಬೊಡ್ಚಿಂದೆ ಆಂಡ ಇತ್ತದೆಲ್ಲ ಪನ್ಪುಜಿರ್ದಲ್ಲ ಸಾಲ ಮನ್ಪಡ ಉಪ್ಪಾಡ ಎಡ್ಡೆ ಪುದರ್ ಬರ್ತದತ್ತ ಆತೆ ಮಾಷೆ ಇತ್ತೆ ಬರ್ಪಿನ ಹೊಸ ಕಲಾವಿದರಿಗೆ ಏನು ಒಂಜಿ ಕೆಬಿ ಪಾತಿರದ ಮಾಷೆ ಶಿಸ್ತಿನ ಪಾಲನೆ ಮನ್ಪೊಡು ಬೊಕ್ಕ ಟ್ರಯಲ್ ಮತ ಪೋಡು ಮತ್ತ ಕಲೆಕ್ಕೆ ಶರಣಾದು ಪೋಡು ಆಪಿ ಅನಕ್ಲಿಗೆ ಪನ್ಪುನು ಲೇಪಂಡ ಕಲೆನ್ ಒರ್ಪೊಡು ತುಳು ಬುಲೆಯೋಡು ಮುಂದೆ ಎಲ್ಲ ಒಂಜಿ ಅಕ್ಲಿಗೆ ಹಾರೈಕೆ ಇರೆಗ್ ಯಾನ್ ಪಾತ್ರ ಈತನೆಟ ಒಂದು ಮಲ್ದಿಜಿ ಎಂಕಿ ಇಂಚಿನ ಒಂಜಿ ಪಾತ್ರ ತೆಕ್ಕದೋಡು ಪನ್ಪಿನ ಒವ್ವಾಂಡಲ ಒಂಜಿ ಆಸೆ ಉಂಡ ಯಾನು ದೇಟ್ ಪೂರ ರೋಲ್ ಮಂತೆ ಎಂಕೊಂಜಿ ದೇವಿನ ಮಂತದ ಆಕ್ಟಿಂಗ್ ಮಲ್ಪೊಡು ಪನ್ಪಿನ ಒಂಜಿ ಆಸೆ ಇತ್ತು ಕೈ ಮತ್ತ 8 ಕೈ ಅಷ್ಟಭುಜ ದೇವಿ ಆದಂದು ಅವೇ ನಿಂಗೆ ಈ ಸರ್ತಿ ದಿನೇಶ್ ಅಕ್ಕ ಅವ್ರ ಕೊರಿಯರಿ ಕಾರಣ ಕಿಲೋಮೀಟರ್ ಎತ್ತದು ಏನ ನಾ ಮಂಗಳ ದೇವಿ ಮಲ್ಪದ್ ಏನ ಆಸೆ ನಾರಡ ಪಂಡೆ ಅನ್ನು ಏನ ಗುರು ಗಣೇಶ್ ಕುಮಾರ್ ಎಂಕೆ ಹೆಲ್ಪ್ ಕೊಡ್ತೀರ ಕಲಾರಂಗೋಡಿ ಕಾರು ಬುಲೆಯರ ಕಾರಣ ರೆಡ್ನೆ ದಿನೇಶ್ ಅತ್ತವರು ಅಂಚ ನನಗಾದ ಪುಸ ರೋಲ್ ತಿಕ್ಕಡ ಮಲ್ಪುನು ಅವೇ ಇತ 67 ಡೊಲ್ಲೆಕ್ಕಿಲ್ಲಿ ಅಂದು ಅಂಡ ದೇವರ ಎಂಕ ಶಕ್ತಿ ಕೊಡ್ತೀರು ವಾಯ್ಸ್ ಕೊಡ್ತೀರು ಅವೇ ಧೈರ್ಯ ಉಳ್ಳ ದೇವರನ್ನ ಅಂದ್ ಮಕ್ಕಳ ಮಾತು ಆಶೀರ್ವಾದ ಪ್ರೀತಿ ಧೈರ್ಯ ಎಂಕಲ ಹಾರೈಕೆ ಮಾಷೆ ಆಶೀರ್ವಾದ ಕೊರ್ಪುನತ್ತು ಮಲ್ಲ ಜನ ಎಂಕ್ಲತ್ತು ಅಂಡ್ ನನ್ನ ಪಾಪ ಎನ್ನು ವರ್ಷ ಅವು ಪನ್ರೆಜ್ಜಿ ಮರೆಪ್ಪರ ಒಂದು 4 ಪೊರ್ಲುಡೆ ನನ್ ತೂತಾರು ಅಪ್ಪಂತೂ ಇಲ್ಲಕ ತೂತಾರು ಇಂಕವು ಮರತರ ಪುಜಿ ಖಂಡಿತ ಮಾಷೆ ಈರನ್ನ ರಂಗ ಪಯಣಡು ನಾನು ದುಂಬಗ ದಾದಾಂಡಲ ಪೊಸತ್ತುದಲ ಯೋಜನೆ ಅತನ ಯೋಚನೆದಾಲ ಉಂಡ ನಾಟಕ ಬರೆಯೋಡು ಪಂಪಿನ ಒಂಜಿ ಆಸೆ ಉಂಡು ನಾನು ಕರಿವರ್ಷ ಒಂಜಿ ಬರೆಯದ ಇಂಕ ಧರ್ಮಸ್ಥಳ ಹೆಗ್ಡೆರ್ನ ರತ್ನಾರ್ಮೇಗಡೆ ಪ್ರಶಸ್ತಿ ಇಕ್ಕಿಂಡು ನಾನು ಒಂಜಿ ಪೌರಾಣಿಕದ ರೀತಿ ಬರೆಯೋಡು ಪಂಪಿನ ಒಂಜಿ ಆಸೆ ಉಂಡು ಬರೆಯದ ಗೊಬ್ಬುದು ತೋಚ್ಪೋಡು ಪಂಡುದು ಅಂದು ಪ್ರಯತ್ನಗ್ ದೇವೇರು ಖಂಡಿತವಾದ ಒಂಜಿ ಪೊರ್ಲುದ ಸಾಧಿನ ತೋಜಾವಡು ಆ ಈರ್ನ ಯೋಚನೆ ದಾದ ಉಂಡ ಅವು ದೇವೇರ್ನ ದಯಟ್ಟು ಕಟೀಲ್ದ ಅಪ್ಪನ ಆಶೀರ್ವಾದ ಅವು ನೆರವೇರಡಂದು ಯಾನ್ಲ ಹಾರೈಸುವ ಮಾಷೆ ಈ ನಮ್ಮ ಒಂಜಿ ಪೊರ್ಲುದ ಒಂಜಿ ವಾಟ್ಸಪ್ ಗ್ರೂಪ್ ರಂಗಭೂಮಿ ಪನ್ಪಿನ ಇನ್ ನೆಟ್ ರಂಗ ಪಯಣ ಪನ್ಪಿನ ಒಂಜಿ ಮುಜುನಾಲ್ ಸಂಚಿಕೆಲ್ ಆಂಡ್ ಈ ಒಂಜಿ ಪೊರ್ಲುದ ವಾಟ್ಸಪ್ ಗ್ರೂಪ್ ರಂಗಭೂಮಿ ಅವೇತೋ ಗ್ರೂಪ್ ಲಿತ್ತನಲ್ಲ ಒಂದೊಂಜಿ ವಿಶೇಷವಾಯಿನ ಹೆಚ್ಚಿನ ಗ್ರೂಪ್ ಈ ಗ್ರೂಪುಡು ರಂಗ ಪಯಣ ಪನ್ಪಿನ ಒಂಜಿ ಕಾರ್ಯಕ್ರಮನ ಒಂಜಿ 4 ಸಂಚಿಕೆಲ್ ಆಂಡ್ ಅಂಚೆ ಒಂದಿತ್ತ ನಮ್ಮಲ್ಲ ಸಂಚಿಕೆ ಒಂದೊಂದು ಒಂದೆತ್ತ ಪರಿಕಲ್ಪನೆ ಬೊಕ್ಕ ನಿರ್ದೇಶನ ಮೇರ್ ಮಧು ಬಂಗೇರ ಕಲ್ಲಡ್ಕ ಮೇರ್ನ ಈ ಒಂಜಿ ರಂಗ ಪಯಣದ ಬಗ್ಗೆ ದಾದ ಪನ್ಪರ್ ಮಾಷೆ ಬಾರಿ ಎಡ್ಡೆ ಒಂಜಿ ಯೋಜನೆಲ ಬಾರಿ ಶೋಕುಂಡು ಎಟ್ಟು ಮಸ್ತ್ ಕಲಾವಿದರಿನ ಬಗ್ಗೆ ಈ ಹಿರಿಯ ಕಲಾವಿದರು ಮಸ್ತು ಇರ್ತದೆ ಮಕ್ಕಳ ಬಗ್ಗೆ ಕೆಲವರಿಗೆ ಗೊತ್ತಿಜ್ಜಿ ಅವು ಪೂರ ತಿರಿಯೋನಲ್ಲಿ ಹೊಸ ಕಲಾವಿದರಿಗೆ ಒಂಜಿ ಮಾರ್ಗದರ್ಶನ ಆದ ಬರ್ಕೊಂಡು ಇಂಕ ಬಾರಿ ಸಂತೋಷ ಒಂದು ಏನ್ ತುಯ್ಯ ಮೂಜಿ ಇದೆಲ್ಲ ತುಯ್ಯ ಅಂತ ಒಂದು 4 ಎನ್ನ ತುಜೋಡು ಬಾರಿ ಎಡ್ಡೆ ಒಂದು ಕಾರ್ಯಕ್ರಮ ನಾನು ಖಂಡಿತ ಮಸ್ತ್ ಇಷ್ಟಪಡ್ತೆ ಸೊಲ್ಮೇಲ್ ಮಾಷೆ ಈತು ಪೊರ್ತು ಎನ್ನೊಟ್ಟಿಗೂ ಒಂಜಾತ್ ರಂಗ ಪಯಣದ ವಿಚಾರಗಳನ್ನು ಪಟ್ಟೊಂಡರು ಐಕ್ ಇರೆಗ್ಯಾನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದರ್ಲೆ ಅಂಜನೆ ಈರ್ನ ಈ ರಂಗ ಪಯಣದ ಪೊರ್ಲುಡು ಮುಂದುವರಿಯಡ ಪಂಡದು ಯಾನು ಬಾಯಕುವೆ ಮಾಷೆ ಸೊಲ್ಮೆ ಸೊಲ್ಮೆ ಅಂಚನೆ ಈ ಕಾರ್ಯಕ್ರಮ ನಡಪ ಒಂದು ಕೊರ್ಪುನಂಚಿನ ಮಧು ಬಂಗೇರ ಸೊಲ್ಮೆ ಅಂಚ ವೀಕ್ಷಣೆ ಮಲ್ಪನ ಮಾತ ಎನ್ನ ಕಲಾ ಬಂಧುಲಿಗೆ ಕಲಾವಿದರಿಗೆ ಸೊಲ್ಮೆ ಮಾತೆರೆಗ್ಲ ಸೊಲ್ಮೆಲನ್ ಸಂದಾಯಿತ ಮಲ್ತೊಂದು ಈ ಒಂಜಿ ರಂಗ ಪಯಣಗೂ ಶುಭ ಹಾರೈಕೆ ಮಲ್ತೊಂದು ಉಂತ ಒಂದಲ್ಲ ಸೊಲ್ಮೆ.